ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆರ್ಲ ಸೌಖ್ಯ ಅದೇನುವೆ ಎನ್ನ ಮಂಡೆ ನಿಕ್ಲೆಗ್ ಒಂಥರ ತೋಜು ಯಾನು ಅವು ಒಂದು ಪಾಡಿಯೆ ಅಲುವೆರಲ್ಲ ದಾಸವಾಳದಿರೆಲ್ಲ ನ್ಯಾಚುರಲ್ ಶಾಂಪು ಉಂಡತೆ ಅವು ರಡ್ದಿನ ಶಾಂಪುಡು ಮೀಯೆ ಪಂಡ ಇಂಚ ನಮ್ಮ ಮೆಡಿಕಲ್ ತಿಕ್ಕುನ ಶಾಂಪು ಈನ ಒಂದು ಪ್ಯಾಕೆಟ್ ಶಾಂಪು ತಿಕ್ಕುನತೆ ಅವು ಇಟ್ಟು ಅವು ಕೂಡ ಹೇರ್ ಒಂಥರ ರಫ್ ಆರ ಶುರುವಾಂಡು ಅಂಚ ಇನಿ ಕೂಡ ರಫ್ ಆಡ್ಗ ಅಂದು ಮುರಣಿ ಪಾಡ್ದಿತ್ತತೆ ಪಾಡ್ದಿ ಶಾಂಪು ಪಾಡ್ದಿಚ್ಚಿ ನೆಟ್ಟೆ ಮೀತಿನ ಉಂದೇನೆ ಇಂಚ ಇಂಚ ಮಲ್ಪುನ ಚೂರು ಪಂಡ ನಮ್ಮ ಒಂದು ಪೋಪುನು ಶಾಂಪುದಲ್ಲೇ ಕನೆ ಒಂಥರ ನೂರೆ ಪಂಡ ಸಾಬುಂದ ಆತು ನೂರೆ ಬರ್ಪುಜಿ ನಂಗೆ ಒಂಥರ ಸ್ಮೂತ್ನೆಸ್ ಫೀಲ್ ಆಪುನ ಅಂಚ ಇನ್ನಿಲ್ಲ ಶಾಂಪು ಪಾಡ್ರೆಜ್ಜಿ ಖಾಲಿ ನೆಟ್ಟೆ ಮಂಡೆ ದೆಕ್ಕೊಡೊಂದುಲ್ಲೆ ಇಪ್ಪುನೇ 4 ಜಾಲು ಅಯ್ಯಲ್ಲ ಗಡಿ ದೆಪ್ಪನ ಅಂತ ಅಪ್ಪುಣ ಎಂಕು ಇತ್ತೆ ಅಪ್ಲೈ ಮನ್ಪುನಾಗ ಏತ್ತು ಪೋಂಡು ಗೊತ್ತುಂಡೆ ಅಯ್ಯೋ ಐನ್ ತೂತಿ ಎಂಕು ಟೆನ್ಷನ್ ಆಂಡು ಮುರಣಿ ಫಸ್ಟ್ ಟೈಮ್ ಅಪ್ಲೈ ಮನ್ಪುನಾಗ ಅಂಡಲ್ಲ ಆತೊಂಜಿ ಪೋದಿಜ್ಜಾಂಡು ಇತ್ತೆ ಅಪ್ಲೈ ಮನ್ಪುನಾಗ ಮಸ್ತ್ ಪೋಂಡು ಅಂಚ ತುಕ ಹಾಯ್ಲೆಕ ಟ್ರೈ ಮನ್ಪುನು ಅಲ್ಪ ಜತ್ತೊಂದುಂಡು ಮಾತ್ರ ಸಾರಿ ಪಾಡಿ ಆತ ಜತ್ತೊಂದುಂಡು ಅಂಚ ಬೊಕ್ಕ ಅಂಜಿ ಪಂಡ್ರೆ ಇತ್ತಿನ ವಿಷಯ ಒಂದು ಇನಿ ಹೊರ್ತಿಕ ಸಬ್ಸ್ಕ್ರೈಬರ್ ಬರ್ತಿತ್ತೇರು ಅದ್ರ ಚೂರು ವಿಡಿಯೋ ಮಂತೆ ಯಾರೊಟ್ಟಿಗೂ ಐನು ಪಾಡುವೆ ತೂಲೆ ಇತ್ತೆ ಹಾಯ್ ತುಲಾರು ಸಬ್ಸ್ಕ್ರೈಬರ್ ಎಂಗ್ಲೆ ವೀಟಾರೆ ಬರ್ತೀರಿ ಮಾಸ್ತಿ ಕಟ್ಟಿದಾರಿಗೆ ಕುದರ್ದಾದ ಬಂದ ಸುನೀತಾ ಬಂತು ಅದು ಡೈಲಿ ಲಾಕ್ ತೂತೇರಿಗೆ ಎಂಕಲ್ಲ ಶೋಕ್ ಹಾಕಿದೆ ಎಡ್ಡೆ ಹಾಕೊಂಡು ಇರ್ಲ ಸೇರ್ನ ಭಾಷೆ ತುಯ್ಯಾರ ಆರೆ ಮಸ್ತ್ ಖುಷಿ ಅಂಡು ಬತ್ತಿನ ಫಸ್ಟ್ಗೆ ಬತ್ತಾರ ತಪ್ಪಗನ ವೀಡಿಯೋ ಮಂತದೆ ದಾದನ ವೀಡಿಯೋನೇ ಆತುಜಿ ಬೊಕ್ಕ ಪುಡೋರ ಪೋದು ಅಕ್ಷತನ ಅಲ್ಪ ಪಾತೆರೆ ಪೋಯಿರು ಫಸ್ಟ್ ಶಾಪ್ ಬರ್ತದೆ ಅಪ್ಪಗ ರಪ್ಪ ಮೊಬೈಲ್ ತುಯಿನ ಇಟ್ಟಾಂಡಿಜಿ ನಾವು ವೀಡಿಯೋನೇ ಬೈದಂದು ಕೂಡ ಮಧ್ಯಾಹ್ನ ಒಂಜಿ ವೀಡಿಯೋ ಮನ್ಪರೆ ಪೋಯ ಅವಳು ಅಂಚನೆ ಅಂಡು ಎನ್ನ ಇನಿ ಮೊಬೈಲ್ ದಾದನ ಹ್ಯಾಂಗ ಉಂಟುಂಡು ಅಂಚ ಐತೆ ಒಂದು ವೀಡಿಯೋ ಮಂತೊಂದುಲ್ಲೆ ಬರುವತ್ತ ಸೊ ಆರು ಬತ್ತಿನ ಮಸ್ತ್ ಖುಷಿ ಅಂಡು ಅಂಚೆನೆ ಖುಷಿಯನ ಒಂಥರ ಖುಷಿ ಆಪ್ಲಿ ಏರೆಗ್ಲಾತೆ ಖುಷಿ ಆಪ್ನು ಸಬ್ಸ್ಕ್ರೈಬರ್ ತಿಕ್ಕೇರಿ ಬರೋದಿಲ್ಲೇರು ಪನ್ನಕ ಅಂಚ ಒಂದು ಅರಿಪ್ಪುನ ಟಾಪ್ಜಿ ಗಾಯ್ಸ್ ಯಾನು ಮೀಯರೆ ಪೋಪೆ ಮೀದು ಬರ್ಪೆಂದಿ ಫುಲ್ ಅರಿಗಂದುಂಟು ನೆಟ್ಟೆ ಪೂರ ಬೊಕ್ಕ ಡ್ರೆಸ್ಗೆ ಬೊಕ್ಕಡಿಚಿಂಡಲ್ಲ ಅಂಚ ಮೀದು ಬರ್ಕ ಕಚ್ಪುದಾದ ಮನ್ಪುನು ಗೊತ್ತುಜ್ಜಿ ಏನಿಲ್ಲ ನಂಗೇನು ಮೀನು ಸಾರು ಮನ್ಪೊಡತ್ತಿ ದಯಪಂಡ ತರಕಾರಿ ದಾಲ ಇಜ್ಜಿ ಸರಿ ದಾಲ ಕನಾರೆ ಪೂತುಜಿ ಕೊಡನ್ನೆ ಕಂದೆ ಇನ್ನು ಟೊಮೆಟೊ ಕಂದೆ ಖಾಲಿ ಹಿಡ್ದಾದ ಮನ್ಪುಪ್ಪನೆ ಕೆತ್ತಿ ಪೊಡು ಕೆತ್ತಿ ಮುರಣಿಯವರ ಮಂತೀನಿ ಅಂಚ ಮತ್ತೆ ಒಂದು ಮನ್ಪು ನಂಗೇನು ಮೀನು ಸಾರು ಈನ ಅರಿಪ್ಪಟ್ಟಿಗೆ ಮಾರಂದು ಇಂಚಲ್ಲ ಅರಿ ಉಂಡ ಪೂರ ಆಂಡ ಆಲ್ಮೋಸ್ಟ್ ಬೇಲೆ ಎಂಕಲು ಸೀತಾಫಲ ಕೊಯ್ಯ ವೀಡಿಯೋ ಮನ್ಪೊಡು ಏಪ ವೀಡಿಯೋ ಮನ್ಪೊಡು ಆ ಪಾಯಿಂಟಿಗೆ ಅಪ್ಪಗ ವೀಡಿಯೋ ಮನ್ಪಚ್ಚಿ ಏಪ ವೀಡಿಯೋ ಅನ್ಪೆ ಅಪ್ಪಗ ದೇ ಏತು ಮಲ್ಲ ಸೀತಾಫಲ ತಿಕ್ಕನು ಈ ರಡ್ಡು ಮೂಜಿ ತಿಕ್ಕಂಡು ಒಂಜಿ ದೊಡ್ಡ ಮಕ್ಕಳು ರಡ್ಡು ತೀಯರು ಅಂಚ ಮುತ್ತಲೆ ಮೀದು ಬತ್ತು ಚೂರು ಕುಲ್ಲಿನ ಚೂರು ಒಂಜಿ ಸೆಕೆಂಡ್ ದಯಪಂಡ ಮೊಬೈಲ್ ಡಿಂಗ್ ವೀಡಿಯೋ ಶೆಡ್ಯೂಲ್ ಸೆಟ್ ಮನ್ಪರೆ ಎತ್ತಂಡು ಆಯ್ಕೆ ಬೆತ್ತಲಿ ಕುಲ್ಲರೆಜ್ಜಿ ಕೊಲ್ಲುಂಡ ಬತ್ತು ಕುಲ್ದ ಮೂಲು ಹೊಡ್ತಿದ್ರು ಬಾರಿ ಚೋರ್ಲೇರು ಮಾತ್ರ ಮೀನಿಗೆ ಅದ ಮೇ ಅಲ್ಲ ಅಂದು ಪೋ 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 ಪಕ ಇಲ್ಲ ಲಕ್ ಟಕ್ ಟಕ್ದೆ ಇದನ್ನ ಚೋಪುದ ತಾ ಓಯ್ ಉಲೈ ಕಚ್ಮನ್ ಪೊಡುಮಾಯ ಕಚ್ಮನ್ ಪೊಡುಂಬೆ ಅಂಚ ನನ್ನ ಕಚ್ಪ ಹುಡು ಆತಿ ಓಕೆ ಗಾಯ್ಸ್ ನನ್ನ ಕಾಜಿಪ್ಪಗು ರೆಡಿ ಮನ್ಪುವೆ ಇತ್ತೇನು ನುಂಗೇಲ್ ಮೀನ್ದ ಚೋಲಿದೆತ್ತೊಂದುಲ್ಲೆ ಅವು ನಂಗೆ ಮೀನು ಆಯ್ತು ಚೋಲ್ದೆಪ್ಪರೆ ಮಸ್ತ್ ಬಂಗ ಅಂಡಲ ಒಂಜೊಂಜಿ ಚೋಲಿದೆತ್ತೆ ಅವು ಎಡ್ಡೆ ಮೀನು ಅಂಡರಪ್ಪ ಚೋಲಿ ಜಾರುಂಡು ಮೀನು ನಂಗೆ ಪರತ್ತಾದಿತ್ತನ ಗೊತ್ತಾಪುಂಡಾಯ್ತು ಚೋಲಿ ರಪ್ಪ ಜಾರುಚಿ ಅಂಚ ಒಂತೆ ಮೀನ್ದ ಚೋಲಿದೆತ್ತೆ ದೆತ್ತೆ ಬಾರಿ ಬಂಗ ಅವು ದೆಪ್ಪರೆ ಅಂತಲೇ ಮೀನರ್ದು ಜಾಸ್ತಿ ಆಯ್ತಾ ಕಜವಾಂಡು ಬೊಕ್ಕ ಈಗ ಟೊಮೆಟೊಲ ಕಾಯಿ ಮುಂಚಿಲ್ಲ ಮುಳ್ದಿಯೆ ಬೊಕ್ಕ ಸಾಮಾನು ದೆತ್ತದು ಅರೆಪ ಆಲ್ರೆಡಿ ಕಡೆ ದೀತೆ ನಾನು ಬೇಯ್ಪಾವನು
ಕೊದ್ದೊಂದುಂಡು ಮೀನು ಪಾಡ್ದಿಜ್ಜಿ ಅನ್ನಲ್ಲ ಕಜಿ ಪಾಂಡು ಕೊದ್ದಿಂಡು ಆಂಡು ನಾನು ಗಂಜಿ ಬೆಚ್ಚ ಒಂದುಂಡು ಬೊಕ್ಕ ಎನರ್ಜಿ ಡ್ರಿಂಕ್ ಕೊಂಚಿ ಮನ್ಪೊಡು ಬೊಕ್ಕ ದಾದ ಮನ್ಪುನು ಪಂಡ ಮುಂಚಿ ಪೊಡು ಪುರಾಣಿದ ಮುಂಚಿ ಒರಿದು ಅವು ಅಂಚನೆ ದೀಂಡಲ ಹಳಪು ಅದಕ್ಕೇನು ಫ್ರೈ ಮಂತದ್ದು ಬುಡ್ಕ ಅವಂದ ಕಡ್ಲೆಟ್ ಬತ್ತದ ಎಂದಾದ ಮತ್ತೆ ಪನ್ಯಗೇಂಡೆ ದೇ ಒಂದು ಮುಂಚಿ ಉಂಡು ಕಡ್ಲೆಟ್ ಉಂಡು ಅದು ಲೂಸ್ ಕನತಿ ಲೂಸ್ ಕಡ್ಲೆಟ್ ಹೆಂಗೆ ಅದನ್ನ ಆಯ್ತಾ ಟೇಸ್ಟ್ ಒಂಥರ ಬೇತ್ತೇನೆ ಬುರಾಣಿ ಮುಂಚಿ ಫ್ರೈ ಮಂತದ್ದೆ ಈಗ ಅವು ಇಷ್ಟನೇ ಇದ್ದಿದ ಅದನ್ನು ಬೂರ್ನೆ ಪೂರ ಒಂದಿದೆ ಪುನಃ ಗೊಂಜಿ ಬೂರ್ಡು ಪುಚ್ಚ ಉಲೈ ಪೋಪಾನ ಆಯ್ತು ಉಲೈ ಆಯ್ತು ಉಲೈ ಕುಲ್ವ ನಂಬೆ ಒಲವಿದೆ ದುಂಬುದಾಯ ಆಯ್ತಾ ಉಲೈ ನೂರು ಅಂತೆ ದುಂಬುದ ಪುಚ್ಚ ಇರ್ತೈತುಲೆ ಒಂಥರ ಟೇಸ್ಟ್ ಇಲ್ಲ ಕಡ್ಲೆಟ್ ಐಟ್ ಮಿಕ್ಸ್ ಇಪ್ಪುಣ ಅಂದಾಜು ಅವು ಲೂಸ್ ಅತ್ತೆ ಅಂಚಾದ ಪ್ಯಾಕೆಟೆಡ್ ಬರ್ಪುಡು ಐಟ್ಲ ಮಿಕ್ಸ್ ಉಂಡದು ಅದ ನೇರೆ ಗೊತ್ತು ಓಕೆ ನಮ್ಮ ಇತ್ತೆ ಮುಂಚಿ ಕಾಯ್ಪುಗ ಸುಮಾರು ಸಲ ತುತ್ತುಚಾರೆ ನಾ ವೀಡಿಯೋಡು ಮುಂಚಿ ಕಾಯ್ಪುನ ಇತ್ತೆ ತುಲೆ ಹೇರ್ ಆತದಲ್ಲ ಇಜ್ಜಿ ತೋಜವನಾತ್ ಅಥವಾ ಒಂದು ಪಾಡಿ ಅತುಲೆ ಒಂಥರ ರಫ್ ಬರ್ಪುಜಿ ಒಂಥರ ಸ್ಮೂತ್ ಬರ್ಪುಂಡು ಹೇರ್ ಅಲ್ಲೇ ಇಂಚ ಬರ್ಪುಂಡು ನಿಕುಲರ ಟ್ರೈ ಮನ್ಪುಲೆ ಉದ್ದ ಹೇರ್ ದಕ್ಲಿಗೆ ಆ್ಯಕ್ಚುಲಿ ಶೋಕು ನ್ಯಾಚುರಲ್ ಶಾಂಪೂ ದಾಸವಾಳ ನೀರೆಲ್ಲ ಅಲೋವೆರಲ್ಲ ಮಿಕ್ಸ್ ಮಾಡೋದು ಪಾಡ್ಲೆ ಕೂಜಲ್ ಪೂರ ರಫ್ ಇತ್ತು ನಕಲ್ನ ಒಂದು ಸ್ಮೂತ್ ಆಪು ಒಂಚ ಟ್ರೈ ಮಾಡ್ತದ್ದು ಪಲ್ಲೆ ಇಂಕೆ ಎಂಚ ಆಪುಡು ಅಂತ ಓಕೆ ನನ್ನ ಮೂಂಚಿ ಕಾಯ್ಪುಗ ಹಿಟ್ಟು ರೆಡಿ ಆಂಡು ಮುಂಚಿಲ ಕಟ್ ಮಂತದಿ ಈತೆ ಹಿಟ್ಟು ಕಲತ್ತಾಂಡು ಇನಿ ಬಿಗ್ ಬಾಸ್ ತೂವೋಡು ಇನಿ ಸ್ಯಾಟರ್ಡೇ ಇನಿ ನನ್ನ ಒಂದುಗೆ ಇನಿ ಲಾಸ್ಟ್ ವೀಕ್ಗೆ ಸುದೀಪ್ನ ಪಂಚಾಯತಿ ಇಪ್ಪುಲತೆ ಅವು ಲಾಸ್ಟ್ ವೀಕ್ ಅಂಚ ನನ್ನ ಫೈನಲ್ ಅವು ಏಪ ಬರ್ತಿವಾರದಿತ್ತರ ಅಂತ ಫೈನಲ್ಗೆ ಅಂತೂ ಇಂಟು ಫೈನಲ್ ಬತ್ತಡು ಬಿಗ್ ಬಾಸ್ ಏರ್ ವಿನ್ ಆಪೇರು ಗೊತ್ತಿಜ್ಜಿ ಎನ್ನ ಪ್ರಕಾರ ಏರು ಪಂಡ್ರಾಪ್ಚಿ ತನಿಷ್ ಅಂದೇ ಬರ್ಪುಂತುಲಿ ಫೇವ್ರೇಟ್ ಕಂಟೆಸ್ಟೆಂಟ್ ಆಂಡ ಅಂಚೆ ಕೋಡೆದ ಕಚ್ಕೊಂಡು ಬೆಚ್ಚಮಂತೊಂದುಲ್ಲೆ ಅವೇ ಏರ್ ಬರ್ಪೇರು ಫೈನಲ್ಗೆ ಒಂದು ಗೊತ್ತಿಜ್ಜಿ ತೂಕ ಸಂಗೀತ ಬರುವಲ್ಲ ಅದು ವಿನಯ್ ಬರ್ಪೇನಾ ಅದು ಪ್ರತಾಪ್ ಬರ್ಪೇನಾ ಕಾರ್ತಿಕ್ ಬರ್ಪೇನಾ ಏರ್ ನಮ್ರತ ಮಾತ್ರ ಇನಿ ಪೋಡು ಇಂಡ ಇಂಕ ಬೆಚ್ಚ ತನಿಷಾನು ಬುದ್ಧಿ ಇತ್ತದು ನಮ್ರತನು ಉಲಾಯ್ದಿ ಒಂದೇ ರಕಲ್ ಅಲ್ದಾದ ಮಂದೊಂದು ನಮ್ರತ ಪೊಕ್ಕಳಿಚಿಟ್ಟಾರ ಇಂಕಲೆ ತೂಂಡಾಪ್ಚಿ ನಮ್ರತ ಅದು ತನಿಷ್ ಆತು ಅಂಡ ತನಿಷಾನ ಅಂತೂ ಒಂಜಿ ಸಾಂಗ್ ಬೈದನು ಬೆಂಕಿಂದು ಅಂಡ ಸಂಗೀತನ ಮಸ್ತ್ ಫ್ಯಾನ್ ಪೇಜ್ ಉಂಡು ಅಂಚ ಅದು ಇಂಕ ಸಂಗೀತನ ಅಂದ್ರೆ ಡೌಟ್ ಆಪುಂಡು ಅಂಚನೆ ತೂವರೆಪುಂಡ ಪ್ರತಾಪ್ನಲ ಮಸ್ತ್ ಫ್ಯಾನ್ ಪೇಜ್ ಉಂಡು ಅಂದರೆ ಪ್ರತಾಪ್ ಒಲ್ಲ ವಿನ್ ಆಪೆ ನಾನು ಪಂಡ್ರಪ್ಚಿ ದಲ ಟ್ವಿಸ್ಟ್ ಇಪ್ಪು ಲಾಸ್ಟ್ಗ್ಲ ಈ ಸರಿತ ಬಿಗ್ ಬಾಸ್ ಟ್ವಿಸ್ಟೇ ಪೂರ ಟ್ವಿಸ್ಟ್ ಕೊಡ್ತಾನೆ ಅಂಚ ಲಾಸ್ಟ್ಗ್ಲ ಟ್ವಿಸ್ಟ್ ಇಪ್ಪು ನಾವು ಏನದೇಪ್ಪ ಯಾಕಲ್ ವಿನ್ ಆಪೇರು ಅಂತ ಅಕ್ಕಲೇ ಬೋದು ವಿನ್ ಅಂಡ ತೂಕ ದಾದಾಪುಡತ್ತು ಇನ್ನಿತ್ತ ತೂವೋಡು ಯಾನಿತ್ತೆ ಟಿ ವಿ ತುಪ್ಪುನು ಕಮ್ಮಿ ಇತ್ತೆ ಮೊಬೈಲ್ಡೆ ತುಪ್ಪು 3GB ಡಾಟಾ ಉಂಡು ಎನ್ನ ಮೊಬೈಲ್ ಅಂದರೆ ರೀಚಾರ್ಜ್ ಮಾಡ್ತದೆ ಯೂಟ್ಯೂಬು ವೀಡಿಯೋ ಪೂರ ಅಪ್ಲೋಡ್ ಮಾಡ್ತಾರೆ ಅಪ್ಪುಂಡತ್ತ ಅಂತ ಅಂಚ ಅದು ನೈಟ್ ಅಪ್ಲೋಡ್ ಮಾಡ್ತಾರೆ ಬೊಕ್ಕ ಅಂತ ಬಿಗ್ ಬಾಸ್ ತೂವರ್ಲ ತಿಕ್ಕೊಂಡು ಅಂಚ ಓಕೆ ಕಜಿ ಪಾಂಡು ಇತ್ತೆ ಮುಂಚಿ ಬಿಟ್ರೆ ಉಂಡು ಮುಂಚಿಲ ಫ್ರೈ ಆಂಡು ಲೆಮುರು ಅಂಚ ಮುಂಚಿಲ ಫ್ರೈ ಆಂಡು ತುಯ್ಯರತ್ತೆ ದೇ ನಾನು ನೆಟ್ಟು ಚೂರು ಕ್ಲೀನ್ ಮನ್ಪೊಡು ನೀನು ಗ್ಯಾಸ್ ಕ್ಲೀನ್ ಬಂದನೆ ಇಚ್ಚಿ ಗ್ಯಾಸ್ ಮಿತ್ತು ಅವೇನು ಕ್ಲೀನ್ ಮನ್ಪೊಡು ಬೊಕ್ಕ ದಿಕ್ಕರೆ ಆಂಡ್ ಮುಗ್ಗಿಂಡು ಒಂಜಿ ರಡ್ಡು ಬಜನ ನೆತ್ತ ಒಂಜಿ ರಡ್ಡು ಬಜನ ಉಂಡು ಬೊಕ್ಕ ಕುಂಟು ದೆಪ್ಪುಡು ಮಷೀನ್ ಪಾಡ್ದೆ ಪುರಣಿಯರ ಕಮೆಂಟ್ ಪಾಡ್ದಿತ್ತಾರೆ ನಿಕಲ್ ನಿಲ್ಲಾಡು ಮಷೀನ್ ಉಂಡ ಅಂತ ಅಂದ ಉಂಡ ಒಂಜಿ ಸೆಕೆಂಡ್ ಹ್ಯಾಂಡ್ ಏಪ ಒಂಜಿ ತಿಂಗಳು ಸಾರಿ ಇತ್ತಂಡ ಒಂತೆ ಸಮಯ ಸಾರಿಪ್ಪುಜಿ ಅಂಚಿ ನಾವು ರಿಪೇರಿ ಮಂತದ್ದು ಉಂಡು ಅದ್ರ ತಡಿ ದಾಯಪಂಡ ಎಂಗ್ಲೆಗೊಂತೆ ಈಸಿ ಆಪು ಇಜಿಂಡ ಕುಂಟಾಡ್ದಾರ್ನೆ ಸುಮಾರು ಕೊಡ್ತು ತಾಗುಜಿ ಏತು ಕೊಡ್ತು ತಾಕೊಂಡು ಅನ್ಪ ಅಯ್ಯಡ ಬತ್ತದ ಪಾಡ್ದು ಬುಂಡ ಸರ್ದಿನೊಕ್ಕರ ಪಾಡ್ಲು ಚಡ್ದದು ಬಿಟ್ಪುಂಡು ಬೊಕ್ಕ ಅವು ಜಾಸ್ತಿ ಕೂರೆ ಪೋಪು ಚೈಟು ಮಷಿನ್ ದಾಕ್ಲೆ ಗೊತ್ತಿಪ್ಪು ಇಲ್ಲಾಡು ಮಷಿನ್ ಇಪ್ಪುನಾಕ್ಲಿ ಒಂಚೊಂಚಿನ ಡ್ರೆಸ್ ಪೂರ ಪಾಡೊಲಿ ಐಟು ಪೂರ ನಮ್ಮ ಇಂಚ ಫಂಕ್ಷನ್ ಪಾಡ್ನ ಪೂರ ಇಟ್ಟು ಪಾಡ್ರೆ ಅಂಚ ಕುಂಟೊಂಚಿದೆ ಪರಂಡು ಸೊ ಈ ನಿತ್ತ ವೀಡಿಯೋಡು ಈತೆ ಫ್ರೆಂಡ್ಸ್ ನಿಕ್ಲಿಗೆ ಇಷ್ಟ ಒಂದೇನುವೆ ನನ್ನ ಎಲ್ಲದ ವೀಡಿಯೋಡು ತಿಕ್ಕಗ ಬಾಯ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಏರ್ ಪೂರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರ್ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೀ ಅವು ದಲ
ಕಾಸು ಖರ್ಚಾಪುಜಿ ಸಬ್ಸ್ಕ್ರೈಬ್ ಮನ್ಪುನ ಇರ್ದು ಓಡಿ ಹಚ್ಚಿ ಅಲ್ಪ ಸಬ್ಸ್ಕ್ರೈಬ್ ಅಂತ ಕೆಂಪು ಕಲರ್ದ ಬಟನ್ ಇಪ್ಪುಂಡು ಅಯ್ನ ಒತ್ತಲೇ ಅಲ್ಪನೆ ಇತ್ತಿನ ಸೈಡ್ ಬೆಲ್ ಐಕಾನ್ಲ ಒತ್ತಲೆ ದಪ್ಪ ನಂದು ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತಂದಿರಲೇ ಬಾಯ್.